ಮಲ್ಲೂರು ಈಶ್ವರ ದೇವಸ್ಥಾನ ಪಂಡದು ಪುದರ್ಪಡಿನ ಮಲ್ಲೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಂಗಾರೆ ಬ್ರಹ್ಮಕಲಶ ನಡಪೆರುಂಡು ಸೋಮವಾರ ಕಾಂಡೆ ಮುಗುಳಿ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಬೊಕ್ಕ ಪರಿವಾರ ದೇವೇರ್ನ ಪ್ರತಿಷ್ಠೆ ಮಲ್ತೆರ. ಮಲ್ಲೂರು ಈಶ್ವರ ದೇವಸ್ಥಾನ ಪುದರುಡು ಪುನಃ ಮಲ್ಲೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನನು ಸುಮಾರು 1 ಕೋಟಿ ರೂಪಾಯಿ ಖರ್ಚಿಡು ಕೂಡ ಜೀರ್ಣೋದ್ಧಾರ ಮಲ್ತದ ಕಟ್ಟದೆರ ದೇರಬೈಲ್ ವಿಠಲದಾಸ ತಂತ್ರಿಯರ್ನ ದುಂಬಾಳ್ತೆಡು ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಐತಾರ ಶುರುವಾತಂಡ. ಸೋಮವಾರ ಕಾಂಡೆ ಗಣಹೋಮ ಪ್ರತಿಷ್ಠಾ ಹೋಮ ನಡಪಾದ ದೇವಸ್ಥಾನದ ಮುಗುಳಿ ಕುಲ್ಲಾಯಿರ ಶ್ರೀ ಮಹಾಲಿಂಗೇಶ್ವರ ದೇವರೇನು ಕೂಡ ಪ್ರತಿಷ್ಠೆ ಮಲ್ತದ ಅಷ್ಟಬಂಧ ಲೇಪ ಪಾಡ್ಗಿರ ಪರಿವಾರ ದೇವರ್ಕಳಿ ರೆಗ್ಲ ಅಂಚನೆ ಕುಡ್ಲಾ ಪ್ರತಿಷ್ಠೆ ಅಷ್ಟಬಂಧನ ರಿಟೆ ಪರಿವಾರ ದೇವರ್ಕಳೆ ರೆಗ್ಲ ಅಂಚನೆ ಕುಡ ಪ್ರತಿಷ್ಠೆ ಅಷ್ಟಬಂಧ ಲೇಪನ ನಡೆತಂಡ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಭಜನಾ ಮಂದಿರ ಗುರುನಗರ ಇಯ್ಯಾಡಿ ಬೊಕ್ಕ ಹೊಳಲಿ ರಾಜರಾಜೇಶ್ವರಿ ಭಜನಾ ಮಂಡಳಿಡ್ದು ಭಜನಾ ಸಂಕೀರ್ತನೆ ನಡೆತಂಡ. ಮಧ್ಯಾಹ್ನ ಮಹಾಪೂಜೆ ಮಲ್ತದ ಭಕ್ತರಿಗೆ ನುಪ್ಪು ಪ್ರಸಾದ ಸೇವೆ ಇತ್ತಂಡ. ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ದಕ್ಕಲು ಬ್ರಹ್ಮಕಲಶ ಸಮಿತಿ ದಕ್ಕಲು ಆಡಳಿತ ದಕ್ಕಲು ಬೊಕ್ಕ ಭಕ್ತರು ಇತ್ತದು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಇಂಬು ನಟ್ಟೊಂಡೆರ.